हे गाइस ಮಾತಿರ್ಲ ಕನ್ನಡದ ಹೊಸ ಬ್ಲಾಗ್ ದಾದನಿ ಸ್ವಾಗತ ಸೊ ದಾದ ಪಂಡ ಗೈಸ್ ನಮ್ಮ ಕತ್ತಲೆ ಜೋರು ಬಡಾಂಡ್ ಅಂಚೆ ನಮ್ಮ ಅನಿ ನಮಗೆ ಸ್ಪೆಷಲ್ ಅದು ಮ್ಯಾಗಿ ಮಲ್ತೊಂದು ಕೂರಲ್ಲಿ ಬಟ್ ಮ್ಯಾಗೀಸ್ ಅದನಿ ದಾದ ಮತ್ತೆ ಸ್ಪೆಷಲ್ ಮಾಡುವ ಈಗ ದಾಲದಿ ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಮುಖ ಪಜಿ ಮುಂಚಿ ನೀರುಳ್ಳಿ ಟೊಮೆಟೊ ಪಜಿ ಮುಂಚಿ ನೆಟ್ ಇನಿ ನಮ್ಮ ಮ್ಯಾಗಿ ಎಂಚ ಬಂದ್ಪುಣ್ಣು ತೂಕ ಅನಿ ಮ್ಯಾಗೀಸ್ ನೆತ್ತ ಪುದರ್ ಅನಿ ಮ್ಯಾಗೀಸ್ ಓಕೆ ಅನಿ ಮ್ಯಾಗೀಸ್ ದತ್ತು ಮ್ಯಾಗಿ ಅನಿ ಮ್ಯಾಗೀಸ್ ಸೊ ಎತ್ತು ಮೋಕೆ ತುಲೆ ಅನಿಗೆ ನಮ್ಮ ಪನ್ಲೇಕೆ ನಿಂಜಿ ಮಂತು ಗೋರಿ ಅನಿ ಸೂಪರ್ ಇತ್ತೆ ನಮ್ಮ ನೀರುಳ್ಳಿ ಕಟ್ಟುವಂತ ಒಂದುಲ್ಲ ನೀರುಳ್ಳಿ ಕಟ್ಟಿಂಗ್ ಸ್ಕಿಲ್ಸ್ ಒಂಜಿ ನೀರುಳ್ಳಿ ಒಂಜಿ ಯಾವ್ದ ಒಂಜಿ ಪ್ಯಾಕೆಟ್ ಮ್ಯಾಗಿಗೆ ಒಂಜಿ ನೀರುಳ್ಳಿ ಜಾಸ್ತಿ ಪೋಡ್ನ ಮಾಡುಲ್ಲಿ ಜಾಸ್ತಿ ಪಾಡಿ ಒಪ್ಪಡಿಯ ಉಪ್ಪಾಡ ರೆಡ್ ನೀರುಳ್ಳಿ ಪಾಡ್ಲ ಸೂಪರ್ ಆಗ ಯಾನ್ ಚೂರು ನೀರುಳ್ಳಿ ಇದೆ ಜನ ಜಾಸ್ತಿ ನೀರುಳ್ಳಿ ತಿನ್ಪೆ ಬಾಂಬೆ ಪೈನ ಹಿಡ್ಬೇಕ ನೀರುಳ್ಳಿ ಒಂಜಿ ಬಾರಿ ಅಭ್ಯಾಸ ಆಗ್ತದೆ ಒಂಜಿ ಟೊಮೆಟೊ ಸೂಪರ್ ಟೊಮೆಟೊ ಚಕ್ ಚೊಕಚಕ್ ಕುಚ್ಕು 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 ಬಾಯ್ಡ್ ಎಕ್ಸ್ಪ್ರೆಷನ್ ಬರೋಡಿಯಾ ಬಗಾದ ಈ ಕುಚ್ ಕುಚ್ ಅಂದು ಕುಚ್ ಕುಚ್ ಪೊಚ್ಚಿ ಐಸ್ ಐಸ್ ಬಸ್ ಇದು ಕಟ್ಟ ಒಂದಿದ್ದು ಭಯಂಕರ ಪರ್ದು ಉಲ್ಟ ನೀರುಳ್ಳಿಗೆ ಒಂದು ಉಲ್ಟ ಕಟ್ಟಂಪುಡಿಗೆ ನೆನ್ನೆ ಇಂಚದಿದ್ದು ಕಟ್ಟಂಪು ಅಂಚೆ ಕಟ್ಟು ಬಂದು ಕುಚಿ ಕುಚಿ ಇಜ್ಜಿಜ್ಜಿ ತೂಲ ಅಂಚೆ ಕಟ್ಟಂಪು ಏನು ಮುರಿನ ಇಂಜಿ ಏರೋ ಒಂಜಿ ಅಂಚೆ ಕಟ್ಟಂಪು ತಿಂಬೆಲಾತಿ ವೈಟ್ ಒಂಜಿ ತೂದಿತ್ತೆ ಮಾರೆ ನೆನ್ಪಿಜಿತ್ತೆ ಏರೋ ಒಂಜಿ ಕಟ್ಟಂಪು ನಾವು ಉಲ್ಟ ಕಟ್ಟಂಪು ನಾವು ನೀರು ರಟ್ಟುಚಿಗೆ ಒಂದು ನೀರು ರಟ್ಟುಚಿ ಕ್ಲೀನ್ ಕಟ್ಟಂಪಿರಪ್ಪು ನಾವು ತುಲಗೆ ಪತ್ತೆಂಟ ಯಾಬಾ ಗೈಸ್ ಅನಿಗೊಂಜಿ ಪೋಸ್ ಹತ್ತು ಟೆಕ್ನಿಕ್ ಬಂದು ಗೋರಿ ಅನಿ ಏ ಸೂಪರ್ ಅದ ಖುಷಿ ಅಜ್ಜ ಏ ಸ್ಮೈಲ್ ಗುರು ನನ್ನ ಜೂರು ನನ್ನ ಕಾಯಿ ಮುಂಚಿ ದತ್ತೆ ತಿಂಪನಾಗೆ ಅಂಚೆ ರಡ್ಡು ಮೂಜಿ ಕಾಯಿ ಮುಂಚಿ ಬರ್ತದೆ ಅಬಟ್ಟ ಜೊಂಜ ಖಾರ ಪೊಡಿಗೆ ಬಾ ಹೆಂಗ ಖಾರ ಬುಜಿ ಚಪ್ಪದ ಜನ ಗಮ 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 ಬರೋದುಂಡು ತಿನ್ನಾಡು ದತ್ತೆ ಅತ್ತ ಅಂದು ಮಗ ನೀನು ತಿನ್ಪಾಯಿ ನಾನು ನೀರುಳ್ಳಿ ಬೇಡ ನಾನು ನೀರುಳ್ಳಿ ಮಂಜಿ ಬಾಡ ಐದು ನೀರುಳ್ಳಿ ಇದೆ ಜನ ಸೊ ಜಾಸ್ತಿ ನೀರುಳ್ಳಿ ಬಾಡ್ವೆ ನನ್ನ ನೀರುಳ್ಳಿ ಬರ್ತೇನೆ ಮೂರು ಞಾರ್ಕ್ ಮುರುಕ್ ಞಾರ್ಕ್ ಮುರುಕ್ ಞಾರ್ಕ್ ಮುರುಕ್ ಞಾರ್ಕ್ ಎಕ್ಸ್ಪೀರಿಯನ್ಸ್ ಇದ್ದೇನೆ ನೀರುಳ್ಳಿ ಬಸ್ ಇಂಚ ನೋಡಿ ಜಿಗ್ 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 ಹಂಚ ಅಂಚ ಉರ್ಮಲ ಕೈಲ ಮಾಡೋಟು ಅವು ಪರಿತಿಜ್ಜದ ಬ್ಲೇಡ್ ದಲ್ಲ ನೀ ಕೋಡಿ ಅಪ್ಪನೆ ಈ ಬರ್ತಿದ್ಯಪ್ಪ ಸೂಪರ್ ಯಾವಣ್ಣ ಅಡ್ಡ ಬರೋಡ ಅಡ್ಡ ಬೋಚಂದ ಉದ್ಯೋಗ ಎಸ್ ರೆಡ್ ಲೋಟ ನೀರು ತೆತ್ತದ ಹನಿ ಬತ್ತಿ ಗ್ಯಾಸಿನ ಬೊತ್ತಾಯಿ ಒಗ್ಗರಣೆ ಬಾಣ ಬಾಡ್ಲಿ ಯಾರು ಒಗ್ಗರಣೆ ಬಾಡ್ತೀನಿ ಗುರುಸಿನ ಒಗ್ಗರಣೆ ಅಡ್ಗೆ ಹಾಂ ಒಗ್ಗರಣೆ ಬಾಡ್ದು ಫುಲ್ ಅಲ್ಟಿಮೇಟ್ ಅಂಬ ಮ್ಯಾಗಿ ಮಾತೇರ ತೂಪು ನಕ್ಲೆ ನಿನ್ನ ಮ್ಯಾಗಿದ ಒಂಜಿ ಫಿದಾದ ಬೋರ್ಡು ಗೈಸಮಿ ಒಂಜಿ ಅಲ್ಟಿಮೇಟ್ ಶೆಫ್ ಗೈಸಮಿ ಭಟ್ರು ಜನ ಭಯಂಕರ ಆಯನ ಇಲ್ಲದಕ್ಲೆ ಪೂರ ಆಯನ ಅಡಿಗೆ ಅನ್ಪುನಿಗೆ ಅದೇ ಮನ್ಪದ ಈ ಕೆಲಸದಾಗ್ಲಿ ಮತ್ತೆ ಅಡಿಗೆ ಮನ್ಪೆ ಯಾರೇ ಮನ್ಪುರ ಆಯನ ಕೆಲವು ರೆಸಿಪೀಸ್ ನನ್ನ ನೆಕ್ಸ್ಟ್ ನಮ್ಮ ಬತ್ತನ ಬ್ಯಾಂಗ್ಳೂರ್ ಬತ್ತನ ಎಡಕ್ಕೆ ಎಂದು ಪೂರ ಮನ್ಪಗ ಗೈಸ್ ಹೇಗೆ ಬಟ್ಸ್ ಅಂಡ್ ಬಟ್ಸ್ದಲ್ಲೇ ಕೆಲವು ಎಂಬಿಯಾಗ್ಲ ಟ್ಯಾಲೆಂಟ್ ಉಂಟು ಮಸ್ತ್ ಅಂಚ ಆಯನ ತೂಕ ಆಯನ ನೆಕ್ಸ್ಟ್ ನನ್ನ ಬ್ಯಾಂಗ್ಳೂರ್ ಬತ್ತನ ಗ್ಯಾರಂಟಿ ಮೇನ ಕುಕಿಂಗ್ ಬ್ಲಾಗ್ಸ್ ನಮ್ಮ ಮನ್ಪುಗ ಏರೆಗೆ ಮಾತ್ರ ಈ ಮ್ಯಾಗಿ ನಿಕ್ಲಿ ಮಾತ್ರ ಟ್ರೈ ಮಂತು ತೂಲೆ ಗೈಸ್ ಇನಿ ಮನ್ಪುನ ಇಷ್ಟ ಅಂತ ನನ್ನ ತಿರ್ತ ಕಮೆಂಟ್ ಅಂಬುಲೆ ಎಂಬಿಯಡ ಬೇತೆ ಬೇತೆ ಕೆಲವು ನಮ್ಮನೆದ ಪೂರ ಮನ್ಪಾಗ ಅಡಿಗೆ ಧೂಮಿಯನ ಪಾಕಸಾವ ಓಕೆ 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 ಸೂಪರ್ ಹೆಂಗ ಪಡದ ನೀ ಒಗ್ಗರಣೆ ಬಾರ್ದು ಮ್ಯಾಗಿ ಮಂತೊಂದುಲ್ಲಿ ಹತ್ತು ಐಟತ್ತ ನೀರು ದೀಪನು ಅವು ನೀರು ಐಟತ್ತ ಇದು ಒಗ್ಗರಣೆ ಇಂಚಿಗ ಹೌದು ಸರಿ ಒಗ್ಗರಣೆ ಬಾರ್ದು ನಮ್ಮೈತೆ ಮ್ಯಾಗಿ ಮನ್ಪುನು ತೂಕ ಒಗ್ಗರಣೆ ಫುಲ್ ಇಂಕ ಕ್ಲೋಸ್ ಅಪ್ ಚುಯಿ ಎಂಚ ಸೌಂಡ್ ಬರ್ಪುಣ ತಗೋಡು ಅನಿ ಎಂಚ ಚುಯಿ ಆ ಚುಯಿ ಬೋಡು ಚುಯಿ ಪತ್ತಲ ಬೇಕಿ ಎಂಚಿನ ಅಂಬುನು ಬಗದಾನೆ ಬರ್ಪುಜು ಕಾಯೋಡು ಕಾಯ waiting
ಚೂರೇನೆ ವೈಬ್ A few moments later. ಗೈಸ್ ನಮ್ಮ ಒಗರೆ ಬಟ್ಟೆ ಬಿದ್ದಾಡಿ ಅಣ್ಣ ದಾಸಿ ಮಿಜ್ಜಿಗೆ ಇದು ಅದೇ ಮುಂಡದ ನೆಕ್ ದಾದ ಮತ್ತೆ ಪಾಟ್ನ ಬಂದು ಫಸ್ಟ್ಗೆ ಒಂದು ದಾದ ಒಂದು ಮುಂಚಿ ಫಸ್ಟ್ಗೆ ಮುಂಚೆ ಊರದ ಮುಂಚೆ ಕುಮಟ ಮುಂಚೆ ನೀರಿಗೆ ಹೋಗ್ತಾವ ಹಾಂ ಇಂಕ ಊರದ ಮುಂಚೆ ಇಚ್ಚಿ ಕುಮಟ ಮುಂಚೆ ಇಷ್ಟ ಕುಮಟ ಮುಂಚೆ ಅಂತ ಕುಮಟ ಮುಂಚೆ ಪಾಟ್ನ ದಾಸನಿ ಖಾಲಿ ಆಗ್ತದೆ ನಾನು ದಾಸನಿ ಅಯ್ಯೋ ದಾಸಮಿ ಖಾಲಿ ಆಯ್ತು ಗೈಸ್ ನಿಖಿಲ್ ದಾಸಮಿ ಪಾಡ್ಲೇವಾ ದಾಸಮಿ ಖಾಲಿ ಆಯ್ತು ನಂಗೆ ನಿಖಿಲ್ ದಾಸಮಿ ಪಾಡ್ಲ ಅಂಚ ಓಕೆ ನಿಖಿಲ್ ದಾಸಮಿ ಇಲ್ಲ ಪಾಡ್ಲಿ ಅದು ನೆಕ್ಸ್ಟ್ ದಾಸಮಿ ಪಾಡ್ಲಿ ಹಾಂ ಪಟ ಪಟ ಪುಡಪುನ್ ದಾಸಮಿ ಇಮೇಜಿನ್ ನಂಬಲಿ ಪುಡವನ್ ಇದೆ ತೋಜು ನಿಖಿಲ್ ಟಕ್ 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 ಪುಡೈಜ ಹಾಂ ಓಯ್ ಈಗ ಜೀರಾ ಇಷ್ಟ ಐತೆ ಚೂರು ಜೀರಾ ಪಾಡ್ಲಿ ಚೂರು ಜೀರಲ್ಲ ಐತೆ ಜೀರಾ ಪಾಡಿ ನಮ್ಮ ಜೀರಲ್ಲ ಪಾಡು ಜೀರಾ ಪಾಡ್ನ ಬಿರಲ್ಲ ಇಡ್ಡೆ ನೆಕ್ಸ್ಟ್ ವಾಟ್ ನೆಕ್ಸ್ಟ್ ನೆಕ್ಸ್ಟ್ ಬೊಂಡ ನೀರುಳ್ಳಿ ಪಾಡ್ಲಿ ಹಾಂ ನೆಕ್ಸ್ಟ್ ನೀರುಳ್ಳಿ ಪಾಡ್ನಿ ನೀರುಳ್ಳಿ ಪಾಡು ಫ್ರೈ ಮಾಡಿ ಓಕೆ ನೀರುಳ್ಳಿ ಪಾಡು ಫಸ್ಟ್ ಫ್ರೈ ಇಂದು ಬೋಕಾಡ್ನ ಕಾಯಿ ಮುಂಚಿಲ್ಲ ಅಂದುಲ ಕಾಯಿ ಮುಂಚೆ ಬಿಟ್ಟವಲ್ಲ ಹಾಂ ನೀರುಳ್ಳಿ ಪಾಡು ಫಸ್ಟ್ ಫ್ರೈ ಅಂತ ಕಾಯಿ ಮುಂಚೆ ಮಾಡಲ್ಲ ಹಾಕುದು ಕಾಯಿ ಮುಂಚೆ ಪಾಡು ಫ್ರೈ ಮಾಡಿದ ಮುಖ ನೀರುಳ್ಳಿ ಪಾಡು ಫ್ರೈ ಮಾಡಲ್ಲ ಓಕೆ ಸೊ ನಮ್ಮದೇ ಆಯ್ತು ಉಲ್ಟಾ ಅಂತ ನಮ್ಮದೇ ಉಲ್ಟಾ ಅಂತ ಅಂತೆಲ್ಲ ಹಾಪುಣ ಅಂಚ ಹಾಪುನ ಅವು ನಮಕ್ಕೆ ನೀರುಳ್ಳಿ ಫ್ರೈ ದತ್ತಾಗ ನೀರುಳ್ಳಿ ಫ್ರೈ ಮಾಡೋ ಭಯಂಕರ ಇಷ್ಟ ಭಾರಿ ಇಷ್ಟ ಅಂತ ನೀರುಳ್ಳಿ ಫ್ರೈ ಮಾಡಿದ್ದು ಮುಖ ಮುಂಚೆ ಮಾಡೋದು ಓಕೆ ಓಕೆ ಫ್ರೈ ಮುಂಚೆ ಫ್ರೈ ಮಾಡಿದ್ರೆ ಖಾರ ಕಮ್ಮಿ ಆಗುದು ಮುಂಚೆ ಜಾಸ್ತಿ ಇತ್ತು ಖಾರ ಅಂತ ತೂಲೆ ಇದು ಪೂರ ನಾಲೆಜ್ ಉಂಟು ನಮ್ಮ ಮನೆಗೆ ಅದೇ ಜಾಸ್ತಿ ಕಲ್ಪದೆ ನಂದಂದು ಈಗ ದಾಲ ಗೊತ್ತಿದೆ ಒಂದು ಪೂರ ಕಲ್ಪದಿಂದ ದತ್ತಿ ಅಂದಪ್ಪ ಅಂದಪ್ಪ ನಾನು ಈಗ ಪಂಡು ಕರಿ ಈಗ ಮ್ಯಾಗಿ ಟೊಮೆಟೊ ಎಲ್ಲ ಬಾಟ್ಲು ಒಂದು ಬಾಟ್ಲು ಕಾಯಿ ಮುಂಚಿಲ್ಲ ಬಾಟ್ಲು ವಡೆ ಕಾಯಿ ಮುಂಚಿಲ್ಲ ಪಡಿ ಫ್ರೈ ಅವನುಂಟು ಅದು ಚೂರಿಗೆ ಫ್ರೈ ಆವಡೆ ಎಡ್ಡೆ ಚೂರು ಫ್ರೈ ಆನಾಗ ಮುಂಚೆ ತೂಕ ನೀರು ಇಂಜೆ ಬೈಬುಗ ಓಕೆ ಇದು ನೀರು ಬರೋಡ ನೀರು ಮಾಡುವ ಓಕೆ ಯಾವಣ್ಣ ನೀರು ಮೈಬುಗನ ಪಡ್ದ ಅವಳು ಬೆಚ್ಚೈನ ನೀರನ್ನ ಕೊಡೋಣ ಅದು ಸುಲಭ ಓಕೆ ಗೈಸ್ ತುಳಿ ಅವಳು ಬೆಚ್ಚೈನ ನೀರನ್ನು ನಮ್ಮ ಇಂಚಿಗೆ ಪಾಡೋಣ ಗೈಸ್ ಅವು ನಮ್ಮ ಐಡಿಯಾ ಸುಲಭ ಹಾಕೊಂಡವು ಕರೆಕ್ಟ್ ಅದ ಇಂಜಿನಿಯರ್ ಪಂಡ ಇಂಚ ಬೋಡು ಮೆಕ್ಯಾನಿಕಲ್ ಇಂಜಿನಿಯರ್ ಪಂಡ ಇಂಕಲ್ದಾನೆ ಪಕ್ಕಡೆನ ಇಂಚಿನ ಪೂರ ಕಲ್ತೊಂದ ನಮ್ಮ ಬೆಚ್ಚೊಂಡು ಅವು ಎಂಕ್ಲ ಚೂರು ಕಲ್ತಜ ಕೈ ಕೊಂಜಿನೆಲ್ಲ ಪಾಡು ನೋಡು ಅವು ಏರ್ ಬಂದು ನೋಡ್ತೀನಿ ವಾ ಸರಿಯಾ ಬಾಬು ಸರ್ ಅದ ಬೆಚ್ಚನ ಮೈಪುಗ ಪಾಡಿಗ ಚಲೋ ಪಾಡ್ನು ನೀರು ಪಾಡ್ನು ಮ್ಯಾಗಿ ಮಾಡುದ ಚೂರು ನಾನೊಂಚೂರು ಕೊಡಿ ಕೊದಿತ್ತು ಆಲ್ರೆಡಿ ನೀರು ಆನ್ಲ ನಾನೊಂಚೂರು ಕೊದಿಯಡು ನಾನ ನೆಕ್ಸ್ಟ್ ನಮ್ಮ ಥಾರ ಒಂದು ಯಾನೆ ಪನ್ನಿಂದ ಬಂತು ಒಂದು ಯಾನೆ ಕಡ್ಕೊಂಡು ತಿಂದ ಇತ್ತೆ ಬೋರ್ಡ್ ಬಂದಿದ್ರೆ ಅವು ನಾನೊಂದು ಇತ್ತೆ ನೆನಪು ಮಲ್ಲಿ ಜಾಣ ಬೇಜಾರಂడి ಇಂಕಿ ರಡ್ಡು ಮ್ಯಾಗಿ ಮಂತು ಕೊರ್ಜಾತು ರಡ್ಡು ಮ್ಯಾಗಿ ಬಂದು ಈ ಕಡೆ ಬಂದ್ರೆ ರಡ್ಡು ಅದು ಗಂಟೆ 12 ಗಂಟೆ ರಾತ್ರಿ ರಡ್ಡು ಮ್ಯಾಗಿ ಬಂದು ಏನು ಉಳ್ಕೋದು ಅವಳಂತು ಒಂಜಿ ಆಸೆ ಹಣ್ಣು ಮಾರೆ ಗೈಸ್ ಆ ಪಿರೊಂಜಿ ನಾವು ರಿವೀಲ್ ಮನ್ಪುಗ ಗೈಸ್ ಯಾನು ಬ್ಯಾಂಗ್ಳೂರ್ ಹುಡ್ದು ಪೋಂದುಲ್ಲೆ ದೂರ ನೀ ಬ್ಯಾಂಗ್ಳೂರ್ ಏನು ದೂರ ಪೋಂದುಲ್ಲೆ ಬ್ಯಾಂಗ್ಳೂರ್ ಊರು ಹೋಗುದಿಲ್ಲ ಊರು ಹುಡ್ದು ದುಬೈ ದಾನೆಂಚ ಬೇಲೆ ದಿಕ್ಕಿನಿ ಇದು ನಿಗಲೇ ಗೊತ್ತಿದ್ಯಾ ಪಂತಜಿ ನಮ್ಮ ಸಬ್ಸ್ಕ್ರೈಬರ್ ಅನಿನ್ನ ಬಾಯಿಡ್ ಬನ್ಕಾನ್ ನಮ್ಮ ದತ್ತುಬಾಯಿಗೆ ಬೇಲೆ ದಿಕ್ಕಿನಿ ದುಬೈ ಇಂಜಿನಿಯರ್ ಅಂತ ಬಂದುಲಿ ನಮ್ಮ ಬುರ್ಜ್ ಖಲೀಫಾ ಉಂಡತಿ ನಮ್ಮ ಮೇಂಟೆನೆನ್ಸ್ ಬೇಗ ನೈಸ್ ಅಂದಪ್ಪ ಅಂದಪ್ಪ ಮಾತ್ರ ಲಂಚನೆ ಲೈಕ್ ಮತ್ತೆ ಸಬ್ಸ್ಕ್ರೈಬ್ ಅಂತ ಒನ್ ಗೈಸ್ ಪೂರಾ ಲೈಕ್ ಬಂತು ಎರ್ಕೊಂಡು ಬೆಲ್ಲ ಉಂಡತ ಪೊಡಿ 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 ಸೂಪರ್ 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 ಐ ಲೈಕ್ ಇಟ್ ಮ್ಯಾಗಿಗೆ ಬರ್ಕ ಕೊಯ್ತೊಂದುಂಡು ಬೋಂಡ ನಲ್ಲ ಚೂರು ಆಗ ಗ್ರೇ ಇಂಜಿನ ಬಂದ ಪೇರು ಮರತು ಗ್ರೇವಿಯಾ ಗ್ರೇವಿ ಎತ್ತಿಯ ದಾದ ಬಂದ ಪೇರು ಇಂಜಿನ ಸಾಸ್ ಅತ್ತು ಇಂಜಿನ ಮರತು ದಾದನೆ ನಮ್ಮ ಗಸಿ ನೀರಿಪ್ಪಿನ ದಾದ ಬಂದ ಪೇರು ನೀರು ಪುಣೆಗ ನಮ್ಮ ಕಟ್ಟು ಟಾಟರ್ ಪಟ್ಟದ ಗಂಧ ದಾದ ಟಾಟರ್ ಸೂಪು ಸೂಪ್ ಜಾಸ್ತಿ ಉಣ್ಣ ನೆಕ್ ಪಾಡು ಅಂಚ ಎಂಗ ಸೂಪ್ ಲೆಕ್ಕ ಮಂತು ಕೊಡ್ತೇಗ ನೀ ಸೂಪ್ ಗೊತ್ತಿಲ್ಲ ಮರತ್ತು ಓದಿತ್ತು ಡೈಲಾಗ್ ವರ್ಡ್ నేను కట్టవలతో వాడు ಅದು ಅವನಿಗೆ ಇದು ಉದ್ದ ಬಲ್ಲು ಬೋರ್ಡ್ ಅಂಚನೆ ಮಾಡಲಿ ಗೋಚಿ ಗೋಚಿ ಇಂಚಾವು ನಮಗೆ ಚೂರು ಪೊಡಿ ಪಡಿ ಇತ್ತು ಸುಲಭ ಅವು ನಮ್ಮ ಮೂರು ಫೋರ್ಕ್ ಲಿಫ್ಟ್ ಇಚ್ಚಿ ಓಕೆ ಅದೇ ಬಾಡಿ ಮಿಕ್ಸ್ ಬಂತಂದಿಲ್ಲ ನಾವು 5 ನಿಮಿಷ ಬೇಯ್ತನ ದತ್ತನ ಬೆಚ್ಚ 2 ಮಿನಿಟ್ಸ್ ಮ್ಯಾಗಿ ರೆಡಿ ಓನ್ಲಿ 2 ಮಿನಿಟ್ಸ್ ನಮ್ಮ ಐನಿನೆಕ್ ತಮ್ಮನ ಇಲ್ಲಿಗೆ
ಪಿಕ್ ಎಂಚ ಪಾಡ್ಗ ಗೊತ್ತುಂಡ ಒಂಜಿ ಕೈಟ್ ಮೀಡ ಬಣಲ್ ಇಟ್ಟು ನೆನೆ ಬತ್ತಾಗ ಪಿರೊಂಜಿ ಕೈಟ ಮ್ಯಾಗಿ ಕವರ್ ಬತ್ತದ ಫೋಟೋ ತೆಪ್ಪಗ ಒಂಜಿ ಕೈಟ್ ಇಂಚ ಬತ್ತ ನೋಡು ಬಣಲ್ಲೇ ಪಿರೊಂಜಿ ಕೈಟ್ ಮ್ಯಾಗಿ ಕವರ್ ಬತ್ತು ಅನೀಸ್ ಮ್ಯಾಗಿ ದತ್ತೆ ತಿಂದ್ಯಾ ನಿನ್ನ ಮ್ಯಾಗಿನಿ ಈ ಮಂತ್ ಬೋರ್ನೆ ತಿನ್ಪುನು ಕರೆಕ್ಟ್ ಅದ ಇಂಚೆಲ್ಲ ಅಂತ ತಿಂದಣ್ಣ ತಿನ್ಕದುಕ ಬಂಜಿ ತಿಂಜಿನ ನಿಂಗೆ ಈಗ ಈ ಚಮಚ ಹಿಡಿದಿ ನೋಡಿ ಅವು ಮಲ್ಲ ಎಲ್ಲಿ ಅಡು ಬರ್ತವೆ ಹೌದು ಅವು ಭಯಂಕರ ಮಲ್ಲ ಇಟ್ಟು ತಿಂದ್ರೆ ಆದ್ರೆ ತಿನ್ನೋಲಿ ಇಂಕ ತಲಟ್ಟಿಜ್ಜಿ ಬೊಚ್ಚಿ ಬಾಯಿ ಮಲ್ಲೆ ಬಾಯಿ ಮಲ್ಲ ಒಂದು ವಿಷಯ ಓಕೆ ವೇಟಿಂಗ್ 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 ನಿಮಗೆ ಮರೆತುಕೊಂಡು ಈಗ ಉಪ್ಪು ಪಾಡೋಡತಿ ಉಪ್ಪು ಬರ್ತಿಜ್ಜಿ ಉಪ್ಪು ಪಾಡೋಡತಿ ಮೇನ ಒಂದು ಪುರ ಮೇನ ಪಾಕಶಾಲೆದ ಐಟಮ್ಸ್ ಉಪ್ಪು ಚೂರು ದಾಯ ಬಾಡ ಚೂರ ಉಪ್ಪು ಇಪ್ಪು ನೈಟ್ ಚೂರು ಓಕೆ ಚೂರು ಬಾಡ್ನ ಅಲ್ಲಿ ನಮ್ಮ ಒಂದು ಸೂಪ್ ಚೂರು ಜಾಸ್ತಿ ಬಂದ್ರೆ ಚೂರು ಬಾಡದು ಓಕೆ ಇದನ್ನಿಲ್ಲಿ ಒಳ್ಳೆ ಟೇಸ್ಟ್ ಬರ್ತಿದ್ದೀನಿ ಚಪ್ಪೆ ಚಪ್ಪೆ ಮಾತ್ರ ಟ್ರೈ ಬೇರೆ ಒಂದು ಇದದ ಮನ್ಪಲಿ ಅವು ಎನ್ನಲೆಗ ಯಾನ್ ಎನ್ನಿಗ್ಲಿ ಸೋಕ್ ಮನ್ಪರಿ ಎನ್ನವು ಎಂತಿನ ಅಂತ ಗೊತ್ತಿದ್ದೆ ನಿಗ್ಲ ಟ್ರೈ ಮನ್ಪಲಿ ಸೋಕ್ ಹಾಕೊಂಡು ಮಾತ್ರ ಸೂಪರ್ ಮ್ಯಾಗಿ ಅವಳಂದು ಜಿಪ್ಪಿ ಲಾಪುಂಡು ನಮ್ಮ ಮ್ಯಾಗಿ ಮಾತ್ರ ಅಂದ್ರೆ ಅವು ಲಾಪುಂಡು ಅಂಜಲಿ ಶಾವಿಗೆ ಒಂಥರ ಲಾಪುಂಡು ಬೇಯ್ತಿರಿ ಶಾವಿಗೆ ಗೊತ್ತಿದೆ ಶಾವಿಗೆ ಅದು ಅವು ಬೇಯ್ತೀನಿ ಸೇಮಿಗೆ ಕೆಪ್ಪಿಲ್ಲ ಅವು ಶಾವಿಗೆ ಒಂದು ಬೇಯ್ತೆ ಅವು ಇಲ್ಲ ಇಂಚನೆ ಬೇರೆ ಸೇಮ್ ಸೇಮ್ ಅಲ್ಲ ಇಂಚೂರು ಫ್ರೈ ಮಂತುಂಟು ಇದಂಡ ಒಂಟು ಓ ಶಾವಿಗೆನಾ ಗೈ ಸೇಮ್ ಮ್ಯಾಗಿಗಿಲ್ಲ ಶಾವಿಗಿಲ್ಲ ಸೇಮ್ಗೆ ಫ್ರೈ ಮಂತ್ ಬಾಡಿ ಎರ್ನ ಶಾವಿಗೆ ಮನ್ ಪೇರ್ ಲೆಟ್ ಹಾಕೊಂಡು ಸೂಪರ್ ಅಲ್ಟಿಮೇಟ್ ಪಾಯಸ ಮನ್ ಬೇರೆ ಅವು ಅವೇ ಓಕೆ ಜಸ್ಟ್ ನೈಟ್ ಮಿನಿ ಎನ್ನೆರಡು ಮಿನಿ ಎಟ್ಟೆ ಫ್ರೈ ಬಂತು ಹಾ ಕೆಂಪು ಕೆಂಪು ಅನ್ಲಕ ಪಾಡ್ನ ಕುಸ್ಸ ಆಯ್ತು ಸೇಮ್ ಇಂಚನೆ ಮತ್ತು ಪಾಡ್ನ ಕೂಲೆ ಗೈಸ್ ಟ್ರೈ ಎಂಪ್ಲಿ ಮಾತಾ ಮಸಾಲೆ ಮಾತ್ರ ನಿಗ್ಲಿ ಗೊತ್ತಿದ್ದಿ ಗರಂ ಮಸಾಲೆ ತಿಕ್ಕನ ಪಾಡ್ಲಿ ಇದನ್ನ ಮ್ಯಾಗಿ ಮಸಾಲೆ ತಿಕ್ಕನ ಮ್ಯಾಗಿ ಬರ್ತದೆ ವೇತೆಲ್ಲ ಒಳಗೆ ಆಗ್ಬೋದು ಗೈಸ್ ನಾನು ಬ್ಯಾಂಗ್ಳೂರು ಬರ್ಕೊಂಡು ಒಂಜಿ ದಿನ ದುಮ್ಮನ ನೀ ಇತ್ತೊಂದು ಪುನಃ ವ್ಲಾಗ್ ಒಂದು ಮಾತ್ರ ನಿಕ್ಲಿಗೆ ಆನಿದಾನಿ ಪ್ರೆಸೆಂಟ್ ಅದು ನಿಕ್ಲಿಗೆ ಈ ವ್ಲಾಗ್ ತಿಕ್ಕಂದ ಬಂಡ ಬ್ಯಾಂಗ್ಳೂರು ಡೈರೀಸ್ ಏನ ರಡ್ ನಾನು ಅಪ್ಲೋಡ್ ಆವಡತ್ತೆ ಅವು ಆಯ್ನ ಹಿಡಿದು ಬೊಕ್ಕ ನೆಕ್ಸ್ಟ್ ನಮ್ಮ ಮುಂದೆ ಬರ್ತಾ ವ್ಲಾಗ್ ನಮಗೆಲ್ಲ ಸಂದೇಶ ಜೊತೆ ಎಂಕರೇಜ್ ಅನ್ನು ಮಾರೆ ಗೈಸ್ ಇತ್ತೆ ಕನ್ಸಿಸ್ಟೆನ್ಸ್ ಅದು ನಮಕ್ ವ್ಲಾಗ್ ಎಡಿಟ್ ಮಂತ್ ಬಾಡ್ರೆ ಗೈಸ್ ದಯಬಂಡ ಒಂಚೂರು ಬ್ಯಾಂಗ್ಳೂರು ಬತ್ತಿನ ಹಿಡಿದು ಬೊಕ್ಕ ಬರ್ಪುನ ಟೈಮಿಂಗ್ಸ್ ಅನ್ ಚೇಂಜ್ ಆಗ್ತದೆ ಐಡ್ದದು ಸೊ ಬೇಜಾರ್ಲ ಸುಮಾರು ದಿನ ಉಂಡು ಕನ್ಸಿಸ್ಟೆಂಟ್ ಇದ್ದಿ ಗೈಸ್ ಇತ್ತೆ ನಿಕ್ಲೆ ಇತ್ತೆ ಕೆಲವು ಜನ ಇನ್ಸ್ಟಾಗ್ರಾಮ್ ಗೈಸ್ ಮೂರನೇ ಇನ್ಸ್ಟಾಗ್ರಾಮ್ ಆಲ್ಮೋಸ್ಟ್ ಖುಷಿ ಅನ್ ಗೈಸ್ 500 ಸಬ್ಸ್ಕ್ರೈಬರ್ ಆಯ್ರು ಇನ್ಸ್ಟಾಗ್ರಾಮ್ ಲಿಂಕ್ ಸಾಧಾರಣ 150 ಮೆಸೇಜ್ ಬ್ಲಾಗ್ ದಯಜಿ ನಾವು ಸತ್ಯ ಖುಷಿ ಅನ್ ಮಸ್ತ್ ಖುಷಿ ಅಂಡ್ ದಾತಜಿ ಒಂಜಿ ಎಲ್ಲಿ ಒಂಜಿ 0.1% ಅನ್ನೊಂಜಿ ಯೂಟ್ಯೂಬರ್ ಆಯ್ನ ಅನ್ಪುನೊಂಜಿ ಖುಷಿ ಅನ್ ಏ ಅನ್ನೆ ರೈಸಿ ದಾದ ರೈಸ್ ಗೈಸ್ ಎಂಗೆ ಯೂಟ್ಯೂಬ್ ಇತ್ತತ್ತು ಗೈಸ್ ದುಂಬೆ ಆಡೆ ಯಾಲ್ನ ಎಲ್ಲ ಪ್ಲಾನ್ ಮಾಡ್ತೀನಿ ಎಂಕ್ಲ ಪ್ಲಾನ್ ಮಾಡ್ತಾರೆ ಬುಧರ್ ಗಡಿ ನಡೆದತ್ತು ಬಂದು ಯಾಲ್ನಿಲ್ಲ ಲಾಸ್ಟ್ ಟೈಮ್ ಬ್ಯಾಂಗ್ಳೂರ್ ಬತ್ತು ನಂಗೆ ಇಂಚನೆ ಪನ ಇತ್ತು ಗಂಟೆ ಅನಿ ಎಂಕ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಡು ಐಕ್ ದಾದ ಬುಧರ್ ಪಾಟ್ನು ಐಕ್ ಆಯ್ ಸಜೆಸ್ಟ್ ಮಾಡ್ತೇನೆ ಎಂಗೆ ಗಡಿ ನಡೆದತ್ತು ಬುಧರ್ ಯಾನೊಲ್ಲ ಮಿನಿ ಫೇಮಸ್ ಆಣ ಐತೆ ಮೀನ್ ಕ್ರೆಡಿಟ್ ಮೇ ಗೈಸ್ ಹಾಗೈತೆ ಕ್ರೆಡಿಟ್ ಹೋಗ್ಬಿಟ್ಟು ದಯವಂಡ ಪುದರ್ ಹಿಂಗೆ ಇಟ್ಟೆ ಪುದರ್ ಸಜೆಸ್ಟ್ ಮಾಡ್ತಾನೆ ದಯವಂಡ ಗಡಿ ನಾಡದತ್ತು ಇತ್ತೆ ಮಾತಾಡ್ಲಿತ್ತೆ ದಾದಾಜಿಲ್ ಒಂಜಿ ಲೆಪ್ಪೇರು ಗಡಿ ನಾಡದತ್ತು ಒಂಜಿ ಖುಷಿ ಅವನು ಖುಷಿ ಏನ್ ನಮ್ಮೇರೆ ಗೈಸ್ ಅಮ್ಮೇರೆ ಇಲ್ಲಲ್ಲ ಪನ್ನೊಂದು ಉಪ್ಪೇರು ಈ ಮಲ್ಲ ಗಡಿ ನಾಡದತ್ತು ಮತ್ತು ಅದುಪ್ಪು ಒಣ್ಣಲ್ಲಿ ಎಂಕಿ ಮತ್ತು ಜೋಕುಲಿ ಅಂತ ಫೇಮಸ್ ಆಗ್ತದೆ ಪಕ್ಕ ಡ್ಯಾನ್ಲ ಅನ್ಪುನ್ ಒಂಜಿ ಖುಷಿ ಅವನಿಗೆ ಏನಾಗ ನಮ್ಮ ಮ್ಯಾಗಿ ಇತ್ತೆ ಕಂಪ್ಲೀಟ್ ಅದು ರೆಡಿ ಆತನು ಕುಕಿಂಗ್ ಪೂರ ಅದು ತುಲೆ ಒಂದು ಕ್ಲೋಸ್ ಅಪ್ ಶಾಟ್ ತುಲೆ ಇಂಚ ಪಲ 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 ಅಂತ ಲೈಟ್ ಬಾರ್ದು ಪರ ಇಂಚ ತುಲೆ ಸೂಪರ್ ಅದ ಏರ್ಲ ಥ್ಯಾಂಕ್ಸ್ ಅನಿ ಥ್ಯಾಂಕ್ಸ್ ನಾನು ಅಂಬೇಡ್ ಒಂಜಿ ಫೋಟೋ ತೆಪ್ಪೇರುಂಡು ಐಕ ಮೇನ ಕೈಟ್ ಒಂಜಿ ಬನ್ನಲ್ಲೇನಲ್ಲ ಇಂಚ ಪತ್ತೊಂದು ಮ್ಯಾಗಿದ ಕವರ್ ಎಲ್ಲ ಪತ್ತೊಂಜಿ ಫೋಟೋ ತೆಪ್ಪೇರುಂಡು ತಮ್ಮನೇಲಿ ಅವು ಅದು ನಮ್ಮ ಟೇಸ್ಟ್ ಮನ್ಪುಗ ಓಕೆ ನಮ್ಮ ಮ್ಯಾಗಿ ಮೂಲು ರೆಡಿ ಆಗ್ತೀನಿ ನಮ್ಮ ಇಂಥ ಟೇಸ್ಟ್ ಮನ್ಪುಣ ಸಮಯ ತುಲ ಎಂಚ ಉಂಡು ಟೇಸ್ಟ್ ಮೆಲ್ಲ ಉಂಡು ಬೆಚ್ಚ ಉರಿತು ಎಂಚುಂಡು ವಾವ್ ಗೈಸ್ ಸತ್ಯ ಪನ್ಪೆ ಪ್ರಾಮಿಸ್ ಅದು ನಿಕ್ಲು ಟೇಸ್ಟ್ ಮನ್ಸು ತೂಲೆ ಗೈಸ್ ನಿಕ್ಲು ಮಂತದು ತಿರ್ತು ಕಮೆಂಟ್ ಅನ್ಪಲಿ ಪೇತ್ತ ಲೆವೆಲ್ ಟೇಸ್ಟ್ ಗೈಸ್ ಸೂಪರ್ ಏನು ಮ್ಯಾಗಿ ಇನಿ ಮುಟ್ಟ ಇಂಚಿನ ತಿಂತೀನಿ ಸತ್ಯಲ್ಲ ಆತು ಟೇಸ್ಟ್ ಆತನು ಅವು ಬಟರ್ನ ಕೈಚಲಾಗ ನಂಗೆ ಗೊತ್ತು ಜಿನ ಮನಿನ ಅಲ್ಟಿಮೇಟ್ ಸೂಪರ್ ಮ್ಯಾಗಿ ಸೂಪರ್ ಗ್ರೇಟ್ ಆತು ಓಕೆ ಆತ ಬಂದ ಇಂಕ ನಾನು ವೈಟ್ ಒಂದು ಬೇರೆ ಗೈಸ್ ಇಂಕ నేను ಫುಲ್ ಇತ್ತೆ ಖಾಲಿ ಬಂದದ ಅವಡು ಸೊ ಆತ ಬಂದ ಇನ್ನಿತ ವ್ಲಾಗ್ ವೈಂಡ್ ಅಪ್ ಬಂದಲ್ಲ ಇಷ್ಟ ಅಂಡ ಲೈಕ್ ಒನ್ ಪ್ಲೇ ಶೇರ್ ಒನ್ ಪ್ಲೇ ಸಬ್ಸ್ಕ್ರೈಬ್ ಒನ್ ಪ್ಲೇ ಬರೀತದ ಅದನ್ನು ಬಿಡು ಅನಿ ಬೆಲ್ ಐಟನ್ ಪುಡತ್ತು ಮಾಡಿ ಓಕೆ ಸೊ ಆತ ಬಂದ ಇಂತ ವ್ಲಾಗ್ ವೈಂಡ್ ಅಪ್ ಬಂದಲ್ಲ ಸ್ಟೇ ಸೇಫ್ ಗೈಸ್ ಬಾಯ್
ಈಗ ಬ್ಲೂಪರ್ ಪಾಡ್ಕಂದ ದಾದ ಗೊತ್ತಾಯ್ತು ಈಗ ಬ್ಲೂಪರ್ ಹಿಡಿತುಲ್ಲ ನಿಕ್ ಭಯಂಕರ ಇಂಟ್ರೆಸ್ಟಿಂಗ್ ವಿಷಯ ಉಂಟು ಬ್ಲೂಪರ್ ನಿಕ್ಕು ಗೊತ್ತಿಜಂದ ಬ್ಲೂಪರ್ ಬ್ಲೂಪರ್ ಲಾಸ್ಟ್ ಮಟ್ಟದಲ್ಲ ಬ್ಲೂಪರ್ ಒಂಜಿ ನಿಕ್ ಒಂಜಿ ಇಂಟ್ರೆಸ್ಟಿಂಗ್ ನಿಕ್ ಒಂಜಿ ಸರ್ಪ್ರೈಸ್ ಕಾತುದು ഞാൻ തൂത്തുജി ബ്രാൻഡ് വീഡിയോ ಓಕೆ ಈ ಬ್ಲೂಪರ್ ಬನ್ನಿ ಈ ವಿಡಿಯೋದ ಬ್ಲೂಪರ್ ഈ വീഡിയോ ಬ್ಲೂಪರ್ ತೂಲ ಓಕೆ ആവാം ಖುಷಿ ಆಪು ನಿಕ್ ಭಯಂಕರ ആവാം ಓಕೆ